at that pineapple here. ಈ ಪೈನಾಪಲ್ ತೂತಿಜರತ್ತೆ ಮರ ಟಾಪುನ ಐಟಾಪುನ ಅಂದು ಗೊತ್ತಿಜ್ಜದೆ ಇರಿಗೆ ಇದಕ್ಕೇನಂತಾರತ್ತೆ ಪೈನಾಪಲ್ ಎಂಚಾಪುನ ಅಂಚ. ಏ ಮಕ್ಕಡೆ ದುಂಬೆ ನಮ್ಮ ಮೂಂಕು ಊಟ ಬರ್ಪೂಜ. ಭಯಂಕರ ಒಂದು ಅಪ್ಪಣದೆ. ಜಪ್ಪು ನಿಂಚಿತ್ತೆ. ಜಪ್ಪು ಬತ್ತಿಲ್ಲ ಕಣೆ, ಜಪ್ಪು ಓಕೆ ಬೇತಲ್ಲ ರೋಡ್ ಇಜ್ಜಿ. ಇತ್ತೆ ಎಂಕ್ಲು ಬತ್ತು ರೀಚ್ ಆಯ ಈ ಗುಡ್ಡೆಗ್. ಭಾರಿ ವ್ಯೂ ಪಾಯಿಂಟ್ ಪಂಡ ಮುಲ್ತೂರ್ದು ಇರಿ ಪೂರ ಚಿಕ್ಕಮಂಗ್ಳೂರು ತೋಜು. ನಾನು ಒತ್ತುಜಿ ಗುಡ್ಡೆ ಗುಡ್ಡೆ ತೋಜು. ನಾನು ಫುಲ್ ಕಲ್ಲುಡು ಕೆತ್ತದು. ಹಾಂ, ಮುಲ್ಪ ಒಂಜಿ ಉಂಡು ತುಲೆ. ಐದು ವರ್ಷಕ್ಕೆ ಎಷ್ಟು ವರ್ಷ? 500 years old. ಇರ್ಬೋದಪ್ಪ ಇದು ತುಂಬ. ಬಾಲಾಜಿ ಬಿಸ್ಕೆಟ್ ಒಂದು. ಪೈನಾಪಲ್ ಮಾತಾಡ್ತೀನಿ. Wow, look at the pineapple here. ಈ ಪೈನಾಪಲ್ ತೂತಿಜರತ್ತೆ ಮರ ಟಾಪುನ ಐಟಾಪುನ ಅಂದು ಗೊತ್ತಿಜ್ಜದೆ ಇರಿಗೆ ಇದಕ್ಕೇನಂತಾರತ್ತೆ ಪೈನಾಪಲ್ ಎಂಚಾಪುನ ಅಂಚ. ಏ ಮಕ್ಕಡೆ ಕೆಲವು ಅಂದಂದು ಅವು ಕೆಲವು ವರ್ಷದ ಅದುಪ್ಪು ಒಂಜಿ ಮಾಡ ಮುಲ್ತ ವೆದರ್ ಬೇಗ ಆಪುನ. Welcome drink ಊರ್ದ ತೆಕ್ಕರೆ. ಅದೇ ತೆಕ್ಕರೆ. ತೆಕ್ಕ ಇದನ್ನ ಹೀರ್ಕೇನಂತಾರೆ ತೆಕ್ಕರೆ ಉಂಟದ ಅದು ಅಂತ. ಲೈಮ್ ಜ್ಯೂಸ್ ಆವೆ ಖಾಲಿ. ಅದಾನೆ ಸ್ಪೆಷಲಿ ಮೆನ್ಷನ್ ಮಾಡ್ತೀನಿ. ಅಂದ ಮಾರ ಒಲ್ಲ ಮೇ ಐಡ ಆ್ಯಡ್ ಬರ್ತದೆ ನಂದು ಬೊಕ್ಕ ಬಣ್ಣ ದುಮ್ಮೆಗ್ಲು ಬರ್ಪೂಜ. ದುಮ್ಮೆ ನಮ್ಮ ಮೂಂಕು ಮುಟ್ಟ ಬರ್ಪೂಜ ಬರ್ಪು ಅಂಚಾತಿ. ದುಂಬೆ ನಮ್ಮ ಮೂಂಕು ಮುಟ್ಟ ಬರ್ಪೂಜ ಐಕೊಂದು ಬರ್ನಾಗ. ಅದೇ. ಅವು ಆಕ್ಚುಲಿ ಚಿಲ್ಲಿ ವೈನ್ ಆರ್ ಬರ್ಪುನು. ಅಲ್ಲ ಅಂದು ಟೇಸ್ಟ್ ಹಾಕ್ಲಿಕ್ಕೆ ಗೊತ್ತಾಗ್ತದೆ ಅದೇ. ಮೂಲೆ ಜಾಗ ದೀತಿಲ್ಲ ಕಾತೀನಿ. Thank you by. S, Prasanna ಬಾಯ್ನ ಗಾಡಿಟ್ ಸಣ್ಣ ಸ್ಟಿಕ್ಕರ್ ಬೈದಿನ ಅರ್ನ ಒಂದು ಟೈಗರ್ 800 XRX. ಶಾಸನ ಒಂತೆ ಅಪ್ಪುಂಡು. ಒಂತೇನಾ? ಹ್ಞೂ. ತುಳು ಬನ್ನಟ್ಟಿ. ಹತ್ತು. ಫುಲ್ ಉಂಡು. ಓಡಿಗೆ ಕಟ್ಟಾಯಿಸೋಕೆ ಮಲ್ಪೆರವಲ್ಲಿ. ಇನ್ನು ಆಲ್ಮೋಸ್ಟ್ 45 ಡಿಗ್ರಿ ಆಂಗಲ್ ಜಾಸ್ತಿ ಉಂಡು. ಉಂಡು. ಒಂದು ಮಿಲಿಟರಿ ಪ್ಯಾಂಟ್ ಅಂತ ಉಂಡು. ಹಾಂ, ಕ್ಲಾರ ಮಿಲಿಟರಿ ಪ್ಯಾಂಟ್ ತೋಡಿದ್ದೀನಿ. ಒಂದು ಮಾರಮ್ಮಿಗೆ ವೇಷ ಪಾಡ್ಲಕ್ಕಾಗ್ತದೆ. ಅಂಚೆನೆ ತೋಜ ಕಲ್ಲರ್ಲ ಅಂಚೆನೆ ಉಂಟು. ಹಾಂ, ತುಲೆ ಸೀನ್. ಬಂಗಂಡು. ಅಂಚೆ ಮೆಲ್ಲ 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 ಅರ್ಜೆಂಟ್ ಇಚ್ಚಿ. ಬಂಗಂಡು. ಅದೇ ಇಂಕ ಅಲ್ಪನೆ ಫೀಲ್ ಅಂಡ್ ಮರ ಬಿತ್ತು. ಭಾರಿ ಸೂಪರ್ ಇದು. ಕೀಪ್ your valuable old temple ಅಂತಲ್ಲ? ಬಾರಿ. ಹಾ? ಹೌದು, ನೋಡುವಾಗ ಅದು ಸಂಪಿಗೆ ಮರ ನೋಡುವಾಗ ಗೊತ್ತಾಗ್ತದೆ. ಈ ದೇವಸ್ಥಾನದ ಹೆಸರು ಹೇಗೆ ಅಂತ ಹೇಳಿದ್ರು? ಗವಿಗುಡ್ಡ ಅಂತ. ಗವಿಗುಡ್ಡ. ಅಂಜಾಡ ಮೂಲು ಓಲಾಂಡ ಒಂದು ಪೋಡು. ಕೇವ್. ಕೇವು ಪೋಡು ತುಂಬುದ ಋಷಿ ಋಷಿ ಮುನಿನಕು ಬಾರಿ ತೂನಗನೆ ಬಾರಿ ಪವರ್ಫುಲ್ ಆಗ್ತದೆ. Walk about 300 odd meters, which I'm not. ಸಂಪಿಗೆದ ಮರ ತೂ ಮಲ್ಲ. Quite a walk. And it's Called Gavi, I know reason now. ಭಯಂಕರ ಉಂದು ಕ್ಲೀನ್ ಚಪಂಡ. ಫುಲ್ ಕಲ್ಲು ಕೆತ್ತದು. ಹಾಂ, ಮುಲ್ಪ ಒಂಜಿ ಉಂಡು ತುಲೆ. ಏತ್ ವರ್ಷಕ್ಕೆ? ಎಷ್ಟು ವರ್ಷ? 500 years old. ಇರ್ಬೋದಪ್ಪ ಇದು ತುಂಬ. ಇತ್ತೊಂಜಿ ವ್ಯೂ ಪಾಯಿಂಟ್ ಉಂಡು. ಐಕ್ ನಮ್ಮ ಪೋಂದು ಅಂಚ ಗಿರೀಶ್ ಬಾಯಿ ಚೂರು ಮೆಲ್ಲಡ್ ಪೋಲಿ ಅಂದ್ ಪನ್ನೊಂದುಂಡು. ಅರೆ ಸಾ ಟಯರ್ಡ್ ಆತು ಮಸ್ತ್ ಆರ್ ಪಾಪ. ಒಂದು ಐಕ್ ಮೆಲ್ಲ ಪೋಯಿ ಅಲ್ಲ, ಅವಸರ ಇಜ್ಜಿ. ಅವು ಒಂಜಿ ಗಿಡ ಇಟ್ಟು ತುಲೆಗೆ, ಹೂವ ಕಾಯ ಗೊತ್ತಾಗುಜಿ. ಬಾರಿ ಶೋಕ್, ಕಲರ್ ಕಲರ್ ಉಂಟು, ಕೆಂಪು. ಇಲ್ಲಿ ಕ್ಯಾಮರಾ ತೋಜಿನ ಗೊತ್ತುಜಿ, ಕೈತಲ್ ಹೊರ ಹಾಕುಜಿ ಇತ್ತೆ ತುಪ್ಪವಾಗಿ. ಎಸ್. ಜಪ್ಪು ನಿಂಚಿತ್ತೆ. ಜಪ್ಪು ಬತ್ತಿಲ್ಲ ಕಣೆ, ಜಪ್ಪು ಓಕೆ. ಬೇತಲ್ಲ ರೋಡ್ ಇಜ್ಜಿ ಅಲ್ಲ, ಇಂಚಿನಲ್ಲ ಬಲ್ಲೆ. ಓಲ ಒಂಜಿ ಗುಡ್ಡೆ ಮಿತ್ತರಿ ಬೊಕ್ಕ ಒಂಜಿ ಎಡ್ಡೆ ಪ್ಲೇಸ್ ತಿಕ್ಕುನು, ಅವೇ ಖುಷಿ. ಅವೇ ಟ್ರಕ್ಕಿಂಗ್ the main ಮಜಾ ಉಪ್ಪುನ ಅವೇ. ಕಟ್ಟುವಂತಲವೇನು? ಕಟ್ಟವಾಲ್ ಬಡಿಗೆಲೆ ತುಲೆ ತುಲೆ ತುಲೆ. ಇತ್ತೆ ಎಂಕ್ಲು ಬತ್ತು ರೀಚ್ ಆಯ ಈ ಗುಡ್ಡೆಗ್. ಬಾರಿ ವ್ಯೂ ಪಾಯಿಂಟ್ ಪಂಡ ಮುಲ್ತುರ್ದು ಇರಿ ಪೂರ ಚಿಕ್ಕಮಂಗ್ಳೂರು ತೋಜು. ನಾನು ಹೊತ್ತುಜಿ, ಗುಡ್ಡೆ ಗುಡ್ಡೆ ತೋಜು. ನಾನು ಒಂಚೂರು ಕಾಣ ಬೇಗ ಬರೋಡು, ಈಜಿನ ಬೈ ಎಡು ಬರೋಡು. ಹೌದು. ఒక ನೀರಿನ ಬಾಟ್ಲಿ ಪತ್ನ ಬರೋಡು, ಕಾರ್ ಇದು ಬರ್ರೆ ಅಲ್ಲಿ. ಓಕೆ. ಯಾಕಂದ್ರೆ ನಮ್ಮ ಪಾತಿರ್ನ ವೇಸ್ಟ್ ಅಂడి. ವೇಸ್ಟ್ ಅಂಡಿ ನಮ್ಮ. ಆಯ್ ನಮೈತೆ ಕಲ್ಲಾರೆದ ಕಲ್ಲುದ ಮಿತ್ತು ಕುಲ್ದ ಆಯ್ತು. ಅರ್ನ ಫ್ರೆಂಡ್ ಉಲ್ಲೇರು. ಫ್ರೆಂಡ್ ಫ್ರೆಂಡ್ ಒಂಜಿ ಬೊಕ್ಕ ತೋಚ್ಪವೆ ಪಂಡ ಇತ್ತೆ ಮೇರೆ ನಿತ್ತೆ ಅರ್ಧ ಗಂಟೆ ಉಂತಾವಡು ಮೂಲು ಉಂತಾದು ಟೈಮ್ ಲ್ಯಾಪ್ಸ್ ಮಲ್ತದು. ಬೊಕ್ಕ ನಿಕ್ಲೆ ವಿಡಿಯೋ, ನೆಕ್ಸ್ಟ್ ವಿಡಿಯೋ ತೋಚ್ಪವೆ. ಎಂಜ ಬೈದ ಪನ್ಲೆ ನಿಕ್ಲು.